ಕಲ್ಜೆಂಜಿ ಸುಕ್ಕ ನಾಟಿ ಕೋಳಿ ಸ್ಟೈಲ್ ರೆಡಿ ಆತಡು ತಲೆ ಎಡ್ ಕಮ್ಮೆನ ಬರೊಂದುಂಡು. ಇದೆ ನಮ್ಮ ಜೆಂಜಿ ಸುಕ್ಕ ರೆಡಿ ಆತಂಡು. ಆ ಅವು ತಾರೈದ ಪೂ ತೊಟ್ಟುಗು ಬಾರಿ ಲಾಯ್ಕ್ ಆತಂಡು. ಒಂದು ಗಿಂಬಳ್ಳಿ ಶೂಟ್ ಮಲ್ಪೆರೆ ಬಾರಿ ಲಾಯ್ಕ್ ಆಪುಂಡು. ಒವು ಸೈಡ್ಲ ತಿರ್ಗುಂಟುಲಿ, ಅಂಚ ಖುಷಿ ಆಪುಂಡು ಗಿಂಬಳ್ಳಿ ಶೂಟ್ ಮಲ್ಪೆರೆಗ್. ಜೆಂಜಿ ತಿನ್ರೆಗ್ ಆಸೆ ಆವೊಂದುಂಡು. ಎದ ರೆಡಿ ಆಪುಂಡು ಓಡ್ ಜೆಂಜಿ. ಎಸ್, ಆಯ್ ದಿಕ್ಕೆಲಿತ್ತಿನ ನೀರುಳ್ಳಿನ ದಿಕ್ಕೆಲು ಪಾಡ್ಲೆ ಕಾಯರೆಗ್, ಅವು ಬಾರ್ಲಾಯ್ಗ್ ಆಪುಂಡು. ಯಾನ್ ಯಾಪಲ ಪನ್ಪೆ, ಪ್ರತಿ ವೀಡಿಯೋಡು ನೇನು ಪನ್ಪೆ, ಅವೆಂಕ್ ಎನ್ನ ದೊಡ್ಡ ಕಲ್ಪದಿನ ಆರು ಮಸ್ತ್ ಕಡೆ ಕಟೀಲು ಪೂರ ಪೋನಿತ್ತೇರು. ಎನ್ನ ರಾತ್ ದೊಡ್ಡ ಇತ್ತೆ ಇಜ್ಜೇರು ಅಮ್ಮನಮ್ಮ. ಒಂದು ಪೊಣ್ಣು ಜೆಂಜಿ, ಒಂದು ಇಂಚ ಬರ್ಪಿನ ಆಣ್ ಜೆಂಜಿ. ಒಂದು ಎಡ್ಡೆ ಟೇಸ್ಟ್ ಉಪ್ಪುಂಡು. ನೆಟ್ಟು ತೆತ್ತಿ ಬರ್ಪು, ನೆಟ್ಟು ತೆತ್ತಿ ಬರ್ಪುಜಿ. ಪ್ಲ್ಯಾನ್ ಉಂಡು, ಆಂಡ ನಮ್ಮ ಯೂಟ್ಯೂಬರ್ ಬ್ಯುಸಿ ಆತ, ಅಂಚ ಟೈಮ್ ತಿಕ್ಕುಜಿ. ಜೆಂಜಿ ಪಾಪ ಎಕ್ಕರ್ದಿಂಚಿಲ ಕಾತೊಂದುಂಡು. ಅವು ಎಕ್ಕದಿಂಚಿ ಕಾತು ಕಾತು ಸೋತು ಪೋಂಡು. ಮೊರಣಿ ಒಂಜಿ ಮೂಜಿ ದಿನ ಆಂಡ್ ಫ್ರೀಸರ್ ಇತ್ತುಂಡು. 3 ದಿನ ಡಿಂಚಿಲ ಕಾತು ಕಾತು ಐಕ್ ಪಾಪ ಬೇಜಾರು ಬಸ್ ಪೋಂಡು ತೋಜೋಡು. ಆತು ಸುಲಭ ಓಲ ಇಜ್ಜಿ. ಒಂಜಿ ಬಸ್ದ ಕಂಡಕ್ಟರ್ನ ಬೇಲೆಲ್ಲ ಆತೆ ಬಂಗೋಂಡು, ಡ್ರೈವರ್ನ ಬೇಲೆಲ್ಲ ಆತೆ ಬಂಗೋಂಡು, ಒಂಜಿ ಕೂಲಿ ಕಾರ್ಮಿಕರ್ನ ಬೇಲೆಲ್ಲ ಆತೆ ಬಂಗೋಂಡು. ಅಂಚದ ಮಾತ ಬೇಲೆ ಅಗ್ಲ ನಿಕಲು ಗೌರವವನ್ನು ಕೊರಡು ಒಂದು ಪನೊಂದು. ಮಾತೆರೆಗ್ಲ ಸೊಲ್ಮೆಲು. ಯಾನ ನಿಕ್ಲೇನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಯಾನ್ ಕಲ್ಜೆಂಜಿ ಬಣ್ಣ ಮಡ್ ಕ್ರ್ಯಾಬ್ ಉಂಡತೆ, ಐತ ಸುಕ್ಕ ಮಲ್ಪೆರೆ ಪಿದರ್ದ. ಅವು ನಾಟಿ ಕೋಳಿ ಸ್ಟೈಲ್ ಎಂಚ ಕೋರಿದ ಸುಕ್ಕ ಮಲ್ಪನ ಅಂಚೆನೆ ನಮ್ಮ ತೊಲೆ ಮಲ ಮಲ್ಲ ಜೆಂಜಿ ಕೊಡ್ತೇರೆ ನಮ್ಮ ಚೆಲರದ ಸುಧೀರ್ ಬಾಯಿ. ನಿಗಲಿ ಗೊತ್ತುಪ್ಪು ರಾಯಲ್ ಕಾರ್ ವಾಶ್. ಯಾನೇನ ಚಾನಲ್ ಇಟ್ಟು ಪಾಡ್ದಿತ್ತೆ, ಒಂದು ಕಲ್ಜೆಂಜಿ ಪತ್ತೆರೆ ಪೋಪಿನ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ. ಐತ ಲಿಂಕ್ ಇರ್ಲೆ ಡಿಸ್ಕ್ರಿಪ್ಷನ್ ಇಡು ಪಾಡ್ದುಪ್ಪೆ. ಎರಡಲ್ಲ ತೂದಿತ್ತು ಜರಡ ತೂಲೆ. ಬೊಕ ನಿಗಲೆಗೆಲ್ಲ ಇಂಚೆನೆ ಕಲ್ಜೆಂಜಿ ಪತ್ತೆರೆ ಮಾತೆತ್ತಂಡ ಆತರ ಬೋಟಿಂಗ್ ಇಡ ಪೋರ್ ಎತ್ತಂಡ ಫೋಟೋಗ್ರಫಿ ಪೂರ ಮಲ್ಪೆರ್ತಂಡ ಅರೇನು ಕಾಂಟ್ಯಾಕ್ಟ್ ಆವೊಲಿ. ಸುಧೀರ್ ಬಾಯ್ ಬಂಡದು ಪವನ್ ಜೇಡರ್ನ ರಾಯಲ್ ಕಾರ್ ವಾಶ್ ಪನ್ಪಿನ ಒಂಜಿ ಕಾರ್ ವಾಶ್ ಲುಂಡು. ಆರು ಮೊರಣಿ ಎನ್ನ ಕಂಡನಿ ಚೆಲರ್ಗ್ ಬೂತೋ ಪೋದಿತ್ತೇರು, ತಂಬಿಲೋ ಪೋದಿತ್ತೇರು. ತಂಬಿಲೋ ಪೋಯಿನ ಪೊರ್ತುಡು ಒಂಜಿ 10 15 ಕಲ್ಜೆಂಜಿ ಕೊರ್ದು ಕೊಡ್ತೇರು, ಪ್ರಿಯಕ್ಕ ಕೊರ್ಲೆ ಬಂದು. ಅಂಚ ಎಂಕಲಿನಿ ಐತ ರೆಸಿಪಿ ಮಲ್ಪೆರೆ ಪಿದರ್ದ. ತುಕ ಎಂಚ ವರ್ಪುಂಡು ತುಕ ರೆಸಿಪಿ ಬಲೆ. ಇತ್ತೆ ಸುರುಕು ನಮಕ್ ಪೊಡಿ ಮಲ್ಪೆರುಂಡು. ಎಂಕುಲು ಏನ ಮಲ್ಪ ಪಂಡ, ಜೆಂಜಿಗೆ ಒಂಚೂರು ಚೂರು ಗಸಿ ಗಸಿ ಇತ್ತಿನ ಲಾಯ್ಕ್ ಆಪುಂಡು. ಅಂಚ ಅದು ಒಂತೆ ಮಸಾಲನು ಕಡೆದು ಪಾಡುವ. ಆಯ್ಡ್ ಬಕ್ಕ ಒಂತೆ ಮಸಾಲುಡು ನಮ್ಮ ಪೊಡಿ ಮಲ್ಪ. ನಮ್ಮ ಚಿಕನ್ ದೆಂಚ ಸುಕ್ಕದ ಪೊಡಿ ಮಲ್ಪನ ಅಂಚೆನೆ ಒಂಜಿ ಜೆಂಜಿಗ್ಲ ಸುಕ್ಕದ ಪೊಡಿ ಮಲ್ಪುವ. ಆಯ್ಡ್ ಬಕ್ಕ ಲಾಸ್ಟ್ಗೆ ತಾರೈದ ಪೂ ಪಾಡುವ. ಅವು ಬಾರ್ ಲಾಯ್ಕ್ ಆಪುಂಡು ತಿಂದ್ರೆಗ್. ಇತ್ತೆ ಪೊಡಿಕ್ ಬೋಡಾದ್ ತುಲೆ ಯಾನ್ ಮುಲ್ಪ ಕೆಂಪು ಮುಂಚಿಗೆ ತೊಂದೆ, ಒಂಜಿ 20 25ಗೆ ತೊಂದೆ. ಏನಕ್ಕೆ ಪಂಡ ಒಂದು ಪೊಡಿನ ನಮ್ಮ ಬೊಕ್ಕ ಕೊಯ್ಯೊಲ್ದ ಕೈ ಪಂಡ ಮರವಾಯಿದ ಕೈಪ್ ಮಲ್ಪಡಲ, ಐಕ್ಲ ನಮ್ಮ ಉಪಯೋಗ ಮಲ್ಪೊಲಿ. ಅಂಚ ಅದು ಒಂಜಿ 20 25 ಮುಂಚಿಗೆ ತೊಂದೆ. ಪಂಡ ಯಾನ್ ಲೆಕ್ಕ ಮಲ್ದಿಜಿ, ರಡ್ಡ್ ಹಿಡಿತಾತ್ಗೆ ತೊಂದೆ. ಇಂಚ ರಡ್ಡ್ ಹಿಡಿತಾತ್ ಕೆಂಪು ಮುಂಚಿಗೆ ತೊಂದೆ. ಆಯ್ಡ್ ಬೊಕ್ಕ ಕೊತ್ತಂಬರಿ ಬೋಡು ನಮಕ್. ಕೊತ್ತಂಬರಿ ಯಾನ್ ಒಂದೇ ಚಮಚೋಡು 6 ಚಮಚದಾತ್ಗೆ ತೊಂದೆ. ಕೊತ್ತಂಬರಿ ಬೀಜ 6 ಚಮಚಗೆ ತೊಂದೆ. ಆಯ್ಡ್ ಬೊಕ್ಕ ಎಡ್ಡೆ ಮುಂಚಿ ಬೋಡು. ಎಡ್ಡೆ ಮುಂಚಿ ಒಂಜಿ 3 ಚಮಚದಾತ್ಗೆ ತೊಂದೆ. ಎಡ್ಡೆ ಮುಂಚಿ ಏತ್ಲ ಪಾಡ್ಲೆ, ತಂಪೋ ಬಾರಿ ಎಡ್ಡೆ ಜೀವಗು. ಆಯ್ಡ್ ಬೊಕ್ಕ ಜೀರಿಗೆ. ಜೀರಿಗೆ 1 ಚಮಚದಾತ್ಗೆ ತೊಂದೆ ಜೀರಿಗೆ. ಆಯ್ಡ್ ಬೊಕ್ಕ ಮೆತ್ತೆ ಒಂಚೂರು ಪಾಡ್ಲೆ ನಿಗಲು, ಲಾಯ್ಕ್ ಆಪುಂಡು. ಮೆತ್ತೆ ಬಾರಿ ಎಡ್ಡೆ ಜೀವಗು. ಯಾನ್ ಯಾಪಲ ಪನ್ಪೆ, ಪ್ರತಿ ವಿಡಿಯೋಡ್ಲ ಪನ್ಪೆ, ಮೆತ್ತೆ ಬಾರಿ ಎಡ್ಡೆ ಬಂದು. ಕೆಲವರು ಪಾಡುಜರು. ಅಂಚದ ಒಂಜಿ ಕಾಲ್ ಚಮಚದಾತ್ ಮೆತ್ತೆ ಪಾಡ್ಲೆ. ಬೊಕ್ಕ ಪೊಡಿ ಮಲ್ಪನಾಗ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ರೆ ಉಂಡು, ಅವು ಒಂತೆ ಪಾಡ್ಲೆ ನಿಗ್ಲು, ಅರ್ಧ ಚಮಚದಾತ್. ಬೊಕ್ಕ ಒಂಜಿ 10 12 ಬೆಳ್ಳುಳ್ಳಿ ಪಾಡ್ಲೆ. ಬೊಕ್ಕ ನಮಕ್ ಒಂದಕ್ಕೆ ಎಣ್ಣೆ ಪಾಡ್ರೆ ಇಜ್ಜಿ. ಎಣ್ಣೆ ಪಾಡಂದೇನೆ ನಮ್ಮ ಪೊಡಿ ಮಲ್ಪೆರೆಪ್ಪುನು. ಬೊಕ್ಕ ನಮ್ಮ ಕೊತ್ತಂಬರಿ ಪೂರ ಪೊಡಿ ಮಲ್ಪನಾಗ ಒಂಚೂರು ಬೇಸೊಪ್ಪುಲ ಪಾಡು ಪಾಡೋಡಿ. ಸೊ ನಮ್ಮ ಒಂದು ಡ್ರೈ ರೋಸ್ಟ್ ಮಲ್ಪುಗ. ಎಣ್ಣೆ ಮತ್ತ ಪಾಡಂದೇನೆ ಅವೇನು ಪೊತ್ಪೆರುಂಡು. ಪೊತ್ಪುಗ ಒಂಜಿ ಬಾಜನಗೆ ತನೋಡು. ಇತ್ತೆ ಗ್ಯಾಸ್ ಆನ್ ಮಲ್ತದ ಓಡಲ್ ಒಂಜಿ ಬಾಜನದಿದ್ದು. ನಿಗಲ್ ನಾನ್ ಸ್ಟಿಕ್ ತವಲ ಯೂಸ್ ಮಲ್ಪೊಲಿ ಪೊತ್ಪೆರೆಗ್. ಮತ್ತೆ ಬೆಚ್ಚ ಆವಡು. ಬೆಚ್ಚ ಆಯ್ಬಕ್ಕ ನಮ್ಮ ಲಾಯ್ಕಡೆ ರೋಸ್ಟ್ ಮಲ್ಪೆರೆಗುಂಡು. ಇತ್ತೆ ಬಾಜನ ಬೆಚ್ಚ ಆಯ್ಬೊಕ್ಕ ನಮಗೆ ತೊಂದಿನ ಕೊತ್ತಂಬರಿದ ಬೀಜನು ಐಕ್ ಪಾಡೋಡು. ಗ್ಯಾಸ್ ಫುಲ್ the ಓಡ್ಚಿ, ಒಂತೆ ತೂಟದಿಲ್ಲ ಗ್ಯಾಸನ್ನು. ಕೊತ್ತಂಬರಿ ಬೀಜ ಪಾಡ್ದು ನಮ್ಮ ಐಕ್ ಎತ್ತೊಂದಿನ ಬೇಸೊಪ್ಪುನ್ಲ ಪಾಡ್ರೆ. ಬೇಸೊಪ್ಪು ಏತ್ ಪಾಡುವಾರು ಆತೆಡ್ಡೆ. ಕುಡ್ಲದಗ್ಲು ಬೇವಿರೆ ಅಂದ್ ಪನ್ಪೇರು. ಎಂಕ್ ಕೆಲವರು ಕಮೆಂಟ್ ಮಾಡಿರ್ತಾರೆ, ಓ ಬೇವಿನ ಸೊಪ್ಪು ಅತ್ತು ಮೇಡಮ್ ಅಂದ್. ನಮ್ಮ ಇಂಗ್ಲೀಷ್ ಕರಿ ಲೀವ್ಸ್ ಅಂದ್ ಪನ್ಪ. ಅಂಚ ಬೇಸೊಪ್ಪುನ್ ಪಾಡ್ದು ಲಾಯ್ಕ್ಡ್ ಕಮ್ಮೆನ ಬರೋಡು. ಬೊಕ ಕೊತ್ತಂಬರಿ ಬೀಜದ ಕಲರ್ ಚೇಂಜ್ ಆವೊಡು. ಇತ್ತೆ ಮೂಲು ತೂವೊಲಿ ತುಲೆ ಬೇಸೊಪ್ಪುದ ಕಲರ್ಲ ಚೇಂಜ್ ಆತುಂಡು. ಅಂಚೆನೆ ಕೊತ್ತಂಬರಿ ಬೀಜದ ಕಲರ್ಲ ಚೇಂಜ್ ಆತುಂಡು ತುಲೆ. ಈತ್ ಕೆಂಪಾವೊಡು. ಪಾಡ್ದಿನ ಬೇಸೊಪ್ಪುಲ ಕೆಂಪಾವೊಡು, ಕೊತ್ತಂಬರಿಲ ಕೆಂಪಾವೊಡು. ಬೊಕ ಕಮ್ಮೆನಲ ಬರೋಡು. ಅದಾಗ ಕೊತ್ತಂಬರಿ ಲಾಯ್ಕ್ ಕಾಯ್ದನನ್ ಲೆಕ್ಕ. ಇತ್ತೆ ಒಂದೇನು ಪ್ಲೇಟ್ಗ್ ಗಿಪ್ಪುಗ. ಇತ್ತೆ ಅವೇ ಬಾಜನೊಗು ನಮ ಜೀರಿಗೆ ಗೆತೊಂದತೆ ಅವೇನು ಪಾಡೋಡು. ಎಡಬಕ್ಕ ಮೆತ್ತೆ ಪಾಡೋಡು. ಎಡಬಕ್ಕ ಎಡ್ಡೆ ಮುಂಚಿ. ಬೊಕ ನಮ್ಮ ಬೆಳ್ಳುಳ್ಳಿ ಫ್ರೈ ಮಲ್ಪೆರೆಜ್ಜಿ ಪಜ್ಜಿ ಪಾಡ್ರೆಗ್ ಅವು ನೆಲ ಈ ಕಡೆ ಕಾಯವು. ಇತ್ತೆ ಒಂದು ಲಾತಂಡು ತುಲೆ ಇಂಚ ರೋಸ್ಟ್ ಆವೊಡು. ಬೊಕ ಜಾಸ್ತಿ ತೂದಿ ಒಡ್ಚಿ ಸಿಮ್ಮಡಿದೀಲೆ ಅವು ಕರಂಚೆರೆ ಬಲ್ಲಿ ಕಂಚಿದ ಎಡ್ಡೆ ಆಪುಜಿ. ಬೊಕ ಎತ್ತೊಂದಿನ ಮುಂಚಿ ಲಾಸ್ಟಿಗೆ ಮುಂಚಿ ಪಾಡೋಡು. ಪಂಡ ಅವು ಬೆಚ್ಚಾದು ಪುಂಡತೆ. ಬೊಕ ಮುಂಚಿ ಪಾರ್ದು ಲಾಯ್ಕ್ ರೋಸ್ಟ್ ಮಲ್ಪೊಡು. ಇತ್ತೆ ನನ್ನ ಬರ್ಸದ ಟೈಮ್ ನಿಗಲು ಮುಂಚಿ ಪೂರ ಏನ ಮಲ್ಪೊಡು ಪಂಡ ಎದೆ ಎದೆ ದೊಂಬು ಬರ್ಪುಂಟುಲೆ. ಆದಾಗ ನಿಗಲು ಮುಂಚಿ ಲಾಯ್ಕ್ ಮಲ್ತದ ದೊಂಬುಗು ಪಾಡೋಡು. ಇಜಿಡ ಅವು ಮುಂಚಿ ಹಾಳಾಪೋಡು. ನಮಕ್ ಅಂತ ದಿಯಡ ಮುಂಚಿ ಹಾಳಾಪೋಡು. ಅಂಚಾದ್ ದೊಂಬು ಪಾಡ್ದು ದಿವೋಡು. ಅಪಗ ನಮಕ್ ಜಾಸ್ತಿ ರೋಸ್ಟ್ ಮಲ್ಪೊಡು ಪಂದಲ ಅವಶ್ಯಕತೆ ಇಜ್ಜಿ. ಇತ್ತೊಂತೆ ಗ್ಯಾಸ್ ಒಂತೆ ಮೀಡಿಯಮ್ ದಿವೋಡು. ಮೀಡಿಯಮ್ ದೀದ್ ಮುಂಚಿ ಲಾಯ್ಕ್ ರೋಸ್ಟ್ ಆವೊಡು. ಅವು ಪೊಡಿ ಮಲ್ಪೆರೆಗ್ ಲಾಯ್ಕ್ ಬರ್ಪುಂಡು. ಇತ್ತೆ ಲಾಯ್ಕಡೆ ಮುಂಚಿ ಕಾಯ್ದುಂಡು. ಉಂದೆಲ್ಲ ಗೆಪ್ಪುಗ. ಗ್ಯಾಸ್ ನನ್ನ ಬಂದ್ ಮಲ್ಪುಗ. ಉಂದು ಬೆಳ್ಳುಳ್ಳಿ ಬೊಕ್ಕ ಮಂಜೊಲ್ದ ಪೊಡಿ. ಉಂದೊಂತೆ ಚಪ್ಪೆ ಆವಡ್. ಚಪ್ಪೆ ಬೊಕ್ಕ ಉಂದೆತ ಪೊಡಿ ಮಲ್ಪೆರೆಗುಂಡು. ನಮ್ಮ ಸೈಡ್ ಗೆತ್ತಿಗ ಚಪ್ಪೆ ಅವರಿಗೆ. ಇತ್ತೆ ಒಂದು ಮಸಾಲೆ ಪೂರ ಚಪ್ಪೆ ಆತುಂಡು. ಚಪ್ಪೆ ಬೊಕ್ಕ ನಮ್ಮ ಏನು ಮಲ್ಪೊಡು, ಒಂಜಿ ಮಿಕ್ಸಿ ಜಾರ್ಗೆ ಗೆತ್ತೊಂದು ಅವೇನು ಲಾಯ್ಕಡೆ ಪೊಡಿ ಮಲ್ಪೊಡು. ನೀರು ಪೂರ ದಾಲ ಪಾಡ್ರೆಜ್ಜಿ. ಲಾಯ್ಕ್ ಸಣ್ಣ ಉಂಡು ಈ ಕಡೆ ಯಾವು ಬಂದ್ ಮಲ್ಪುಗ. ತೂಕ ಏತ್ ಸಣ್ಣ ಆತ ನಂದು ಆಂಡಿಯಾ ತಲೆ. ಈತ್ ಸಣ್ಣ ಅಡೆ ಒಂದೇ ಯಾನೊಂದು ರಡ್ಡು ಸಲ ಪಾಡಿ. ಬೊಕ ಒರ ಸಣ್ಣ ಆಯಿ ಬೊಕ್ಕ ರಡ್ಡು ಸಲ ಆತಿನ ಪುಡಿನ ಒಟ್ಟು ಪಾರ್ದು ಸಣ್ಣ ಮಲ್ತೀನಿ. ಈತ್ ಸಣ್ಣ ಅಡೆ ಯಾವು. ಇತ್ತೆ ಪೊಡಿ ಮಲ್ತಾಂಡ್. ಇತ್ತೆ ನಮಕ್ ಅವು ಗಸಿ ಗಸಿ ಒಂಚೂರು ಬೋಡು. ಐಕ್ ನಮ್ಮ ಬಣ್ಣ ಮಂಜಲ್ ಅಂದ್ ಪನ್ಪ. ನಮ್ಮ ಕೋರಿನ ಎಂಚನ ಬಣ್ಣ ಮಂಜಲಿಡ್ ಬೇರು ದೀಪನ ಅಂಚೆನೆ ಒಂಜಿ ಗ್ರೇವಿದ ಕಡೆರೆಗುಂಡು ಕಡೆದು ಪಾಡುನ ಅಂದ್ ಪನ್ಪ ನಮ್ಮ. ಐಕ್ ಬೋಡದ ಒಂಜಿ ಆತ್ ಸಾಮಾನು ಗೆತ್ತೊಂದೆ ತುಲೆ. ಒಂಜಿ ಐನಾಜಿ ಒಂಜಿ ಎಲೆಡ್ಮ ಕೆಂಪು ಮುಂಚಿಗೆ ತೊಂದೆ. ಆಯ್ಡ್ ಬೊಕ್ಕ ರಡ್ಡ್ ಚಮಚದಾತ್ ಕೊತ್ತಂಬರಿಗೆ ತೊಂದೆ. ಆಯ್ಡ್ ಬೊಕ್ಕ ಒಂಜಿ ಚಮಚದಾತ್ ಎಡೆ ಮುಂಚಿಗೆ ತೊಂದೆ. ಆಯ್ಡ್ ಬೊಕ್ಕ ಒಂಜಿ ಅರ್ಧ ಚಮಚ ಅರ್ಧ ಚಮಚದಾತ್ ಜೀರಿಗೆಗೆ ತೊಂದೆ. ಬೊಕ್ಕ ಒಂಜಿ ನಾಲೈದು ಎಸಳು ಬೆಳ್ಳುಳ್ಳಿಗೆ ತೊಂದೆ. ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ ದಾತ್ಯಾನ್ ಲಾಯ್ಕ್ ಮಲ್ತದ ಒಂದು ಮೂರ್ದು ದೀತೆ. ಬೊಕ್ಕ ಒಂಜಿ ಬೇಸೊಪ್ಪು. ಇದು ಒಂದೇನು ನಮ್ಮ ಎಣ್ಣೆ ಪಾರ್ದು ರೋಸ್ಟ್ ಮಲ್ಪೊಡು. ಎಣ್ಣೆ ಪಾರ್ದು ಎಕ್ಕಡೆ ನಮ್ಮ ಪೊಡಿ ಮಲ್ಪೆರಿಗೆ ಎಣ್ಣೆ ಪಾರ್ದು ಜಾ. ಒಂದೇನು ಎಣ್ಣೆ ಪಾರ್ದು ಎಡ್ಡೆ ರೋಸ್ಟ್ ಮಲ್ಪೊಡು. ಒಂಜಿ ಬಾಜನೆ ಯಾನ್ ಅವೇ ಬಾಜನೆಗೆ ತೊಂಬೆ. ಅವೇ ಬಾಜನಡ್ ಚು ಬಾಜನೆ ಬೆಚ್ಚಾಯ್ ಬೊಕ್ಕ ಐಕ್ ಎಣ್ಣೆ ಪಾಡ್ರುಂಡು. ಇತ್ತೆ ಒಂದು ಬಾಜನೆ ಬೆಚ್ಚಾಯ್ ಬೊಕ್ಕ ಐಕ್ ಒಂತೆ ಎಣ್ಣೆ ಪಾಡೋಡು. ಒಂತೆ ಅವು ಎಣ್ಣೆ ಪಾರ್ದು ಎಣ್ಣೆ ಬೆಚ್ಚಾವೊಡು. ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ನಮಗೆ ತೊಂದಿನ ನೀರುಳ್ಳಿ ಪಾಡೋಡು. ಆಯ್ ನೀರುಳ್ಳಿ ಪಾಡ್ದು ರೋಸ್ಟ್ ಕಾಯೋಡು. ನಿಗಲಿ ಗರಂ ಮಸಾಲ ಮಾತ ಬೋಡ್ಡ ಚಕ್ಕೆ ಲವಂಗ ಪೂರ ಇತ್ತೆ ಪಾಡೋಲಿ. ಬೊಕ ಪೊಡಿಕ್ಲ ಅಂಚೆನೆ ನಿಗಲು ಪಾಡೋಲಿ. ಯಾನ್ ಪಾಡುಜಿ. ಯಾನ್ ಕೋರಿಗೆ ಮಾತ್ರ ಅವಲ ಚೂರೆ ಪಾಡ್ನು. ಎಂಕ್ ಗರಂ ಮಸಾಲ ಆತ್ ಇಷ್ಟ ಆಪುಜಿ. ಇಸೆ ಉಂದು ನೀರುಳ್ಳಿ ಪಾಡ್ದಾಯ ಬೊಕ್ಕ ಗೆತೊಂದಿನ ಕೊತ್ತಂಬರಿ, ಜೀರಿಗೆ, ಎಡೆ ಮುಂಚಿ ಬೊಕ್ಕ ಬೇಸೊಪ್ಪು ಒಂದಿತ್ತೇನು ಪಾಡ್ದು ಲಾ ಈ ಕಡೆ ಫ್ರೈ ಮಲ್ಪೊಡು. ದಿಕ್ಕೆಲಿತ್ತಿನ ನೀರುಳ್ಳಿನ ದಿಕ್ಕೆಲು ಪಾಡ್ಲೆ ಕಾಯರಿಗೆ ಅವು ಬಾರ್ಲಾಯ್ಗ ಅప్పుడు. ನಾನು ಯಾಪಲ ಮನ್ಪೆ ಪ್ರತಿ ವೀಡಿಯೋಡು ನೇನು ಪನ್ಪೆ ಅವೆಂಕ್ ಎನ್ನ ದೊಡ್ಡ ಕಲ್ಪದಿನ ಯಾಪಲ ಮನ್ಪೆ ಅತವೇದು ನಮ್ಮಡ ದಿಕ್ಕಿಲಿಜ್ಜತೆ ರಾದು ದೊಡ್ಡ ದೊಡ್ಡ ನಮ್ಮ ನಿಗಲ ಪಿಜ್ಜಿ ಆರು ಮಸ್ತ್ ಕಡೆ ಕಟೀಲು ಪೂರ ಪೋನಿತ್ತೇರು ಎನ್ನ ರಾದ್ ದೊಡ್ಡ ಈ ಪಿಜ್ಜೇರು ಅಮ್ಮನಮ್ಮ. ಇತ್ತೊಂದು ಲಾಯ್ಕ್ ಕಮ್ಮಿನ ಬರೋದುಂಡು ತುಲೆ ಜಾಸ್ತಿ ಕಾಯಿಡು ಅಂದಿಜ್ಜಿದಲ್ಲ, ಒಂತೆ ಕಾಯಿಡೆ ಅವು ತುಲೆ ಈತ ಕಾಯಿಡೆ ಅವು ಈತ ಕಾಯಿ ಬೊಕ್ಕ ಅವೇನಮ್ಮ ಎತ್ತುದೊಂಜಿ ಬಾಜೋನ ಪಾಡ್ದ. ಇತ್ತೆ ಅವೇ ಬಾಜನೋಗು ಎಣ್ಣೆ ಉಂಡುಡ ಐತೆ ಮಲ್ಪ್ಲೆ ಎಣ್ಣೆ ಇಜ್ಜಿಡ ಚೂರು ಎಣ್ಣೆ ಪಾಡೊಂದು ಮುಂಚಿನ ಪೊತ್ಪೆರುಂಡು ಬೆಳ್ಳುಳ್ಳಿ ಫ್ರೈ ಮಲ್ಪೆರಿಗೆ ಇಜ್ಜಿ ನಮಕ್ ಚೂರು ಮುಂಚಿನ ಅಡೆಗೆ ಬೆಚ್ಚ ಬೆಚ್ಚ ಒಂಚೂರು ಬೆಚ್ಚ ಅಡೆ ಅವು. ಇದು ತುಲೆ ಮುಂಚೆ ಆತಂಡು. ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ತುಲೆ ಬೆಳ್ಳುಳ್ಳಿ ನೆಕ್ಕೆ ಪಾಡುವೆನು. ಬೆಳ್ಳುಳ್ಳಿ ಫ್ರೈ ಮಲ್ಪೆರೆಜ್ಜಿ ಮುಂದೆ ಕೊಂಚೂರು ಮಂಜೋಲ್ದ ಪೊಡಿ ಪಾರ್ದು ಸಣ್ಣ ಕಡೆ ಓಡು ಸಣ್ಣದಲ್ಲ ಅವಡಂದು ಇಜ್ಜಿ ನರ್ಗ ಕಡೆಂಡಲೇ ಅವು ಒಂದೇನು ಚಪ್ಪೆ ಅರಿದಿಕ್ಕನಮ್ಮ ಆಡ್ಬೇಕು. ಒಂದೇನು ಮಿಕ್ಸಿ ಇಡು ಸಣ್ಣ ಮಲ್ತು ಕಡೆರೆಗುಂಡು. ಇತ್ತೆ ಮಸಾಲೆ ಚಪ್ಪೆ ಒಂದುಂಡು ಐತ ನಡುಟು ಮೇರ್ ಜಂಜಿ ಮಲ್ಪೆರಿಗೆ ಎಂಕೊಂದು ಬರ್ಪುಜಿ ಕಲ್ ಜಂಜಿ ಎಂಚ ಅಲ್ಪ ನಂದು. ಇತ್ತೆ ಮೇರ್ ಜಂಜಿ ಕ್ಲೀನ್ ಮಲ್ತು ಕೊರ್ಪೆ ಅಂತೇರು, ವಿಡಿಯೋ ಶೂಟ್ ಆರೇ ಮಲ್ತೊಂದುಲ್ಲೇರು. ಓಕೆ, ನಮ್ಮ ನಾನ ಜಂಜಿ ಮಲ್ಪುಗ. ಮತ್ತೆ ನಮ್ಮ ಶೆಫ್ ಸಂತೋಷ್ ಕುಮಾರ್ ಅಲ್ಲೇರು, ಸಂತೋಷ್ ಕುಮಾರ್ ಪದ್ಮನಾಭ. ಆ ರೀತಿ ಜಂಜಿ ಎಂಚ ಮಲ್ಪುನಂದು ತೋಜಬೇರು. ಸುಮಾರು ಜನಕ್ಕೆ ಜಂಜಿ ಮಲ್ಪೆರೆ ಗೊತ್ತಿಜ್ಜಿ. ನಾರ್ಮಲ್ ಜಂಜಿ ಬರ್ಪೊಡು ಅಂಡ ಒಂದು ಕಲ್ ಜಂಜಿ ಎಂಚ ಮಲ್ಪುನ್ ಪನ್ಪಿನವೇನು ತೋಜಲ್ ಕೊರ್ರೆಗಲ್ಲೇರು ನಮ್ಮ ಶೆಫ್. ಫಸ್ಟ್ ಮತ್ತು ಒಂದು ಕಾರ್ಗೆ ಎಪ್ಪೋಡು ಗಟ್ಟಿಪ್ಪುಣೊಂದು ಕಾರ್ ಸೈಡ್ ಪಾಡ್ದೆ ಈ portion first open ಮಲ್ಪೋಡು. ಜಂಜಿಡ್ಲ ಹೆಚ್ಚಿನಗಲೆ ಗೊತ್ತುಜಿತ್ತಲೆ ಒಂದು ರಡ್ಡ್ ಡಿಫ್ರೆನ್ಸ್ ಉಂಡು. ಒಂದು ಇಂಚ ಬರ್ಪಿನ ಮಲ್ಲ ಇಂಚ ಬರ್ಪಿನ ಒಂದು ಪೊಣ್ಣು ಜಂಜಿ, ಒಂದು ಇಂಚ ಬರ್ಪಿನ ಆಣ್ ಜಂಜಿ. ಒಂದು ಎಡ್ಡೆ ಟೇಸ್ಟ್ ಉಪ್ಪುಂಡು. ನೆಟ್ಟು ತೆತ್ತಿ ಬರ್ಪು, ನೆಟ್ಟು ತೆತ್ತಿ ಬರ್ಪುಜಿ. ಐತಲ್ಲಿ ತಿತ್ತಿಂಡೆ. ಇತ್ತೆ ನೆಟ್ಟು ಪೂಜಿ. ಒಂದು ಇಂಚ ಓಪನ್ ಮಲ್ತದೆ, ಒಂದು ಇಂಚ ದೆಪ್ಪೋಡು ಕ್ಲೀನ್ ಬರ್ಪುಂತಲೆ. ಐಡ್ರ ಬೊಕ್ಕ ಒಂದು ಸೈಡ್ ಓಪನ್ ಮಲ್ತದೆ, ಒಂದೇನು ಕ್ಲೀನ್ ಮಲ್ಪೊಡು. ಒಂದು ಐತ ಪೂರ ವೇಸ್ಟ್. ಬೊಕ್ಕ ಒಂದೇನು ದೆಪ್ಪೊಡು. ಒಂದು ಕ್ಲೀನ್ ಹಾಕೊಂಡು ಆಯ್ತು. ಬೊಕ್ಕ ಸೈಡ್ ದಿರ ಬೊಡ್ಡ ಆಯ್ತಾ ಖಾರದ ಒಂದು ಕಟ್ ಮಲ್ತೀನಿ ನಾನು. ಒಂದು ರೆಡಿ ಹಾಕೊಂಡು ಒಂದೇನು ಬೊಕ್ಕ ಕ್ಲೀನ್ ಮಲ್ಪೊಡು. ಅಂಚ. ಓಕೆ. ಅಂಚನೆ ಪೂರ ಮಲ್ಪೊಡು. ಪೂರ ಕ್ಲೀನ್ ಮಲ್ತಾ ಇವಾಗ ತಿಕ್ಕಗ ಜಂಜಿ ಅವು. ಸುಧೀರ್ ಭಾಯ್ ಯಾಪ ಕೊಡ್ತೀನಿ ನಮಕ್? ರಡ್ಡ್ ಮುದ್ದಿನ ಮುದ್ದಿನಾಡು. ಫ್ರೀಸರ್ ದೀತಿ ನಾವು. ಇಜಿಡವು ತುಲೊಂದು ಪೂಡ್ ಸಲ ಜಂಜಿ ಪತ್ತೆರೆ ಪೋತು ಜಂಚ ಜಂಜಿ ಪತ್ತೆರೆ ಪೋಪಿನ ಪ್ಲಾನ್ ಉಂಡ ಮಿನಿ? ಪ್ಲ್ಯಾನ್ ಉಂಡು ಆಂಡ ನಮ್ಮ ಯೂಟ್ಯೂಬರ್ ಬ್ಯುಸಿ ಆತ, ಅಂಚ ಟೈಮ್ ದಿಕ್ಕುಜಿ. ಎಂಕುಲು ಜಂಜಿ ರಾತ್ರಿ ಮಲ್ಪುನು. ಒಂಜಿ ಎಡ್ಮ ಗಂಟೆಗೆ ಸುರು ಮಲ್ದ. ಮತ್ತೆ ಜಂಜಿ ಕ್ಲೀನ್ ಮಲ್ತೊಂದುಲ್ಲೆರ್ ಉಲೈಡ್. ನಮ್ಮ ಒಂದು ತುಲೆ ಕ್ಲೈಮೇಟ್ ತುಲೆ ಇತ್ಲ ಆಯ್ಕೊಂಡು ಬರ್ಸ ಬತ್ತದು. ಬಾರಿ ಶೋಕದ ಒಂಜಿ ಕ್ಲೈಮೇಟ್. ಬರ್ಸ ಬತ್ತದ ಪೋಯಿನ್ ಮಾತ್ರ ಇತ್ತೆ ತುಲೆ. ಒಂದು ಗಿಂಬಲ್ಡ್ ಶೂಟ್ ಮಲ್ಪೆರೆ ಬಾರಿ ಲಾಯ್ಗ್ ಆಪುಂಡು. ಒವು ಸೈಡ್ಲ ತಿರ್ಗುಂಡು ತುಲೆ, ಅಂಚ ಖುಷಿ ಆಪುಂಡು ಗಿಂಬಲ್ಡ್ ಶೂಟ್ ಮಲ್ಪೆರೆಗ್. ಜಂಜಿ ತಿನ್ರೆಗ್ ಆಸೆ ಆವೊಂದುಂಡು. ಎದ್ದ ರೆಡಿ ಆಪುಂಡು ಒಡ್ ಜಂಜಿ. ಎಸ್. ಆ ಜಂಜಿದಲೆ ಎಡ್ಡೆ ಕ್ಲೀನ್ ಮಲ್ತಾಂಡು. ಇದು ಕ್ಲೀನ್ ಮಲ್ತಿ ಬೊಕ್ಕ ಕೆಲವು ಇಂಚ ಜಂಜಿ ಪೊರಲು ಪೂಣ್. ಐಕ್ ಒಂಜಿ ಅರ್ಧ ಚಮಚದಾತ್ ಮಂಜಲ್ದ ಪೊಡಿ ಪಾಡ್ದು ಎಡ್ಡೆ ಅವೆನ್ ಇಂಚ ಮುರಕ್ಕೆ ಅದಿಗೋ ಒಂಜಿ 5 ನಿಮಿಷ ದಿಂಡಲೇ ಅವ ಅದೇ ಪಂಡ ಐತ ಪೊರಲ್ ಪೋರೆಗ ಸರ್. ಅವು ಕೆಲವು ಉಪ್ಪುಂಡು, ಕೆಲವು ಪೂಜಿ. ಎಡ್ಡೆ ಇಂಚ ಮಲ್ತದೆ ತುಲೆ ಮಾತ ಚೆಂಜಿ 10 ಲೆಕ್ಕ ಒಂಜಿ 5 10 ನಿಮಿಷ ದಿಂಡೆ ಅವ. ಬೊಕ್ಕವೇನು ಕುಡ ರೆಡ್ಡೆ ಮಲ್ತು ಲುಂಬೋಡು ತುಲೆ. ಸೋಕುಡು ಕ್ಲೀನ್ ಅಂತಲ್ಲ. ಇದು ತುಲೆ ಜಂಜಿಲ ಲಾಯ್ಕ್ ಕ್ಲೀನ್ ಆತಂಡು. ನಮ್ಮ ಒಂದೇನು ದೀಕ ಮುಲ್ಪನೆ ಇಂಚಿಡು ಮಸಾಲ ಎಲ್ಲ ಚಪ್ಪೆ ಆತಂಡು. ನಮ್ಮ ಬಣ್ಣ ಮಂಜಲ್ ಏನಂತ ಪಂಡ ತುಲೆ ಅವು ಒಂತೆ ಗಸಿ ಗಸಿ ಬರೆಗ್ ಬೋಡದು. ಅಂಚದ ಮಸಾಲೆ ಎಲ್ಲ ಚಪ್ಪೆ ಆತು. ನುನೆಲ್ಲ ಮಿಕ್ಸಿ ಪಾರ್ದು ಲಾಯ್ ಕಡೆ ಸಣ್ಣ ಮಲ್ಪುಗ. ನಮಗೆ ಏತು ನೀರು ಬೋಡು ಆತ ನೀರು ಪಾಡೊಂದು ಲಾಯ್ ಕಡೆ ಸಣ್ಣ ಮಲ್ಪೋಡು. ಇತ್ತೆ ಆತಂಡು ಬಂದ್ ಮಲ್ಪುಗ. ತುಲೆ ಇದು ಸಣ್ಣ ಯಾವುಂಡು 5 ನಿಮಿಷ ಸಣ್ಣ ಮಲ್ಪಲೆ. ತುಲೆ ಇದು ಸಣ್ಣಂಡ ಯಾವುಂಡು. ಇದೊಂದೇ ನಮ್ಮ ಒಂಜಿ ಬಾಜನ ಪಾರ್ದಿಕ. ಇದು ತುಲೆ ಮಸಾಲ ಗೆತ್ತ ಅವೇ ಮಿಕ್ಸಿ ಜಾರ್ಗ್ ಚೂರು ನೀರು ಪಾಡೋಡು. ಉಂಡು ನೀರಿಡು ನಮ್ಮ ಜಂಜಿನ ಬೇಯರದಿ ಓಡು ಮಸಾಲದ ನೀರು ಅದಾಗ ಅವು ಮಸಾಲ ಪೂರ ಜಂಜಿಗೆ ಪತ್ತುಂಡು. ಬಕ್ಯಾನ್ ಕಡೆವನಾಗ ಉಪ್ಪು ಪಾಡ್ದು ಜೇನೆಗೆ ಪಂಡ ಜಂಜಿ ಉಪ್ಪು ಉಪ್ಪುಂಡು. ಅಂಚಾದ ತೂದು ಪಾಡೋಡು ಅಪ್ಪುಂಡು ನಮ್ಮ ಬಕ್ಕನೆ ಪಾಡ್ಗ. ಇತ್ತೆ ಒಂದು ಮಸಾಲ ದಕ್ಕಿನ ನೀರಿನ ಗೆತ್ತಿಕ. ತುಲೆ ಇತ್ತೆ ಜಂಜಿಲ ಬಾರಿ ಕ್ಲೀನ್ ಆತಂಡು. ಆಯ್ಡ್ ಬೊಕ್ಕ ನಮ್ಮ ಗಸಿಕ್ ಬೋಡಾದ್ ಮಸಾಲ ಕಡೆದ ಅವಲ ತಯಾರಾತಂಡು. ಇಂಚಿಡು ಪೊಡಿ ಸುಕ್ಕ ಓಡಂದು ಪೊಡಿ ಮಲ್ದ ಅವಲ ರೆಡಿ ಆತಂಡು. ಬೊಕ ಯಾನೇನ ಮಲ್ದೆ ಪನ್ನಡ ಒಂದು ಲಾಸ್ಟ್ಗೆ ಪಾಡ್ರೆ ಒಂಜಿ ಗಡಿ ತಾರೈನ್ ಪೆರೆದು ದೀತೆ. ಅವೇನು ಪೊತ್ ಪೊತ್ಪುನ್ಪುರ ದಾಲ ಬೊರ್ಚಿ ನಮ್ಮ. ಏನಕ್ಕೆ ಪಂಡ ಆ ಕೋರಿಗಣ ನಮೇನ ಅಲ್ಪ ತಾರೈನು ಅಂತ ಪೊತ್ತುದು ಪಾಡುವ. ಅಂಡ ನೆಕ್ ಜಂಜಿಗಾವಡು ಕೊಯ್ಲುಗಾವಡು ಪೊತ್ಪೆರೆ ಬಲ್ಲೆ ಅವು ಲಾಯ್ಕ್ ಆಪುಂಡು ಇಂಚೆನೆ. ಆಡ್ಬಕ್ಕೆ ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಗೆ ತಂದೆ ಒಂದು ಒಗ್ಗರಣೆ ಕೊರ್ರೆಗ್. ಆಡ್ಬಕ್ಕ ಒಂಜಿ ಒಂಜಾರೆ ನೀರುಳ್ಳಿಗೆ ತೊಂದೆ. ಅವು ಜಾಸ್ತಿ ನೀರುಳ್ಳಿ ಬಣ್ಣ ಚೀಪೆ ಆಪುಂಡು. ಅಂಚದ ಒಂಜಾರೆ ನೀರುಳ್ಳಿ, ಒಂಜಿ ಟೊಮೆಟೊಗೆ ತೊಂದೆ. ಬೊಕ್ಕ ಪುಲಿತ ನೀರು ನಾನು ಪುಲಿನ ನೀರಿಡು ನಾನೇ ದೀತೆ. ಬೊಕ್ಕ ಮಂಜಲ್ದ ಪೊಡಿ ಅಂತೆ ಬೋಡು. ಬೊಕ್ಕ ನಮ್ಮ ಕ್ಲೀನ್ ಮಲ್ಪನಾಗಲ್ಲ ಮಂಜಲ್ದ ಪೊಡಿ ಪಾಡ್ದ. ಬೊಕ್ಕ ನಮ್ಮ ಇಂತೆ ಅವೇನು ಬೇಯ್ಪಾನಾಗಲ್ಲ ಒಂಚೂರು ಮಂಜಲ್ದ ಪೊಡಿ ಪಾಡುಡು. ಈತು ಬೋಡು ನಮಗಿತ್ತೆ. ಇತ್ತೆ ನನ್ನ ಸುರು ಮಲ್ಪುಗ. ಇತ್ತೆ ಒಂಜಿ ಬಾಜನಗೆ ತಂದು ಗ್ಯಾಸ್ ಆನ್ ಮಲ್ಪೊಡು. ಯಾನ್ ಒವು ಬಾಜನೋಡು ಒಂದು ಮುಂಚಿ ಸಾಮಾನು ಪೂರ ಪೊದ್ದೆ ತೊಲಿ ಅವೇ ಬಾಜನ ತೊಂದೆ. ಅವಂತೆ ಬೆಚ್ಚ ಅವಡು ಬೆಚ್ಚ ಬೊಕ್ಕ ಐಕ್ ಎಣ್ಣೆ ಪಾಡ್ಗ. ಬೊಕ್ಕ ನಂಗೆ ಒಗ್ಗರಣೆಗೆ ಬೋಡಾದ್ ಬೇಸೊಪ್ಪುಲ ಬೋಡು ಆಮೇಲೆ ತೊಲಿ. ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು. ಇದೊಂದು ಬೆಚ್ಚ ಆತಂಡು. ಬೆಚ್ಚ ಐನೆಕ್ ನಮಕ್ ಏತು ಬೋಡು ಒಗ್ಗರಣೆಗೆ ಎಣ್ಣೆ ಆತು ಪಾಡೋಡು. ನೀರುಳ್ಳಿ ಒಂತೆ ಫ್ರೈ ಆವಡತೆ. ಐಕ್ ಬೋಡಾದ್ ಏತ್ ಎಣ್ಣೆ ಬೋಡು ಆತು ಪಾಡೋ ನೋಡು. ಇತ್ತೆ ಎಣ್ಣೆ ಬೆಚ್ಚ ಆತಂಡು. ಯಾನ್ ಒಂಜಿ ನೀರುಳ್ಳಿನ ಪಾಡ್ತು ಎಣ್ಣೆ ಬೆಚ್ಚಾಂಡ ಇಜ್ಜಂದು. ಗ್ಯಾಸ್ ಒಂತೆ ಕಮ್ಮಿದೀದು ಮೆಲ್ಲದೀದು ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿ ಪಾಡ್ದು ಬೇಸೊಪ್ಪು ಪಾಡ್ಲೆ. ಮತ್ತೆ ಲಾಯ್ಕ್ ಫ್ರೈ ಆವಡು. ನೀರುಳ್ಳಿ ಕಾಯನಾಗ ಚೂರು ಉಪ್ಪು ಬೋಡಂಡ ಪಾಡೊನ್ನೆ. ಮಸ್ತ್ ಉಪ್ಪು ಪಾಡ್ರೆ ಬಲ್ಲಿ. ಏನಕ್ಕೆ ಪಂಡ ಅವು ಜೆಂಜಿ ಉಂಡತೆ ಉಪ್ಪು ಉಪ್ಪು. ಅಂಚ ಅದು ಚೂರು ಪಾಡ್ಗ ಚೂರು. ಲಾಯ್ಕ್ ಫ್ರೈ ಆವಡು. ಇತ್ತೆ ನೀರುಳ್ಳಿ ಇದು ಕಾಯೋ ಬಂದಾಗ ನಮ್ಮ ಗೆತ್ತೊಂದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೈಕ್ ಪಾಡೋಡು. ಒಂಜಿ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಲೆ. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದೆ ಬೊಕ್ಕ ಗ್ಯಾಸನ್ನು ಕಮ್ಮಿ ಎದಿ ಓಡು. ಜೀರೋ ಬೊಕ್ಕ ಅಡಿಪತ್ತಿಲ ಕಾಪುಡು ಕಂಚಿಲ ಕಾಪುಡು. ಸಿಮ್ಮಡಿದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿ ಬೊಕ್ಕ ಸಿಮ್ಮಡಿದಿ ಓಡು ನಮ್ಮ. ಅವು ಎಣ್ಣೆ ಬಿಡೋಡು. ನೀರುಳ್ಳಿ ಪೂರ ಎಣ್ಣೆ ಬಿಡೋಡು. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾರ್ದು ಒಂಜಿ 2 ನಿಮಿಷ ಬೊಕ್ಕ ತುಲೆ ಇಂಚ ಎಣ್ಣೆ ಎಣ್ಣೆ ಬಿಡೋದು ಉಂಟುಲಿ. ನೀರುಳ್ಳಿ ಇತ್ತು ಕಾಯೋಡು. ನೀರುಳ್ಳಿ ಎಕ್ಕಡೆ ಸುಮಾರು ಎತ್ತುಂತುಲಿ. ಇತ್ತೆ ಕಾಯ್ದು ನೀರುಳ್ಳಿ ಈತಾತಂಡು ಈತಾವೋಡು. ಈತಾಯಿ ಬೊಕ್ಕ ನಮ ಗೆತೊಂದಿನಂಚಿನ ಟೊಮೆಟೊನು ಪಾಡೋಡು. ಟೊಮೆಟೊ ಪಾಡ್ದು ಲಾಯ್ಕ್ ಟೊಮೆಟೊ ಬೇಯೋಡು ಅವು ಟೊಮೆಟೊ. ಇತ್ತೆ ಟೊಮೆಟೊ ತೊಲೆ ಈತ್ ಬೇಯೋಡು. They tomato ಈತ್ ಬೇಯೋಡು, ಗೊಜ್ಜುದಲಕ್ಕ ಆವೊಡು. ಆಯ್ ಬೊಕ್ಕ ಗ್ಯಾಸ್ ಒಂತೆ ಮೆಲ್ಲದೀದು ನಮ ದೆಕ್ಕ್ ದೀತಿನಂಚಿನ ಜೆಂಜಿನ ಐಕ್ ಪಾಡೋಡು. ಜೆಂಜಿ ಪಾಡ್ದು ಲಾಯ್ಕಡೆ ಇಂಚ ಮಿಕ್ಸ್ ಮಲ್ಪೊಡು. ನಮ ಅವೇನು ದೆಕ್ಕನಾಗಲ್ಲ, ಕ್ಲೀನ್ ಮಲ್ಪನಾಗಲ್ಲ. ಮಂಜೊಲ್ದ ಪೊಡಿ ಪಾಡ್ದ ಇತ್ತೆ ಒಂತೆ ಮಂಜೊಲ್ದ ಪೊಡಿ ಪಾಡ್ದ ಕೂಡ ಐಕ್ ಒಂತೆ ಪಾಡ್ಲೆ, ಒಂಜಿ ಅರ್ಧ ಚಮಚದಾತ್ ಮಂಜೊಲ್ದ ಪೊಡಿ ಪಾಡ್ಲೆ. ಅಡೊಕ್ಕ ಲಾಯ್ಕಡ್ ಮಿಕ್ಸ್ ಮಾಡ್ಲಿ. ಉಪ್ಪು ಪೂರ ಪಾಡ್ರೆ ಪೋಡ್ಚಿ, ಒಂಜಿ ಸಿಕ್ಕೆ ಬರಡು. ಸಿಕ್ಕೆ ಬತ್ತಿ ಬೊಕ್ಕ ನಮ್ಮ ಒಂದು ಪುಲಿತ ನೀರು ಪಾಡ್ರೆ ಉಂಡು. ಬೊಕ್ಕ ಅವು ನಮ್ಮ ಕಡೆದಿನ ನೀರು ಉಂಡತೆ, ಅವೆಲ್ಲ ಪಾಡ್ರೆ ಉಂಡು. ಹೊರ ಸಿಕ್ಕೆ ಬರಡು, ಅವು ಜೆಂಜಿ ನೀರು ಬಿಡ್ಪೋಡು ಐಕ್ ಅಂತೆ ಸಿಕ್ಕೆ ಬರಡು, ಒಂಜಿ ಸಿಕ್ಕೆ ಬರಡು. ಇತ್ತದಲ್ಲೇ ಸಿಕ್ಕೆ ಬತ್ತಂಡು. ನಮ್ಮ ಇತ್ತೆ ಅವು ಮಸಾಲ ಕಡಿದಿನ ನೀರು ಉಂಡತೆ, ಅವೇನು ಐಕ್ ಪಾಡ್ಗ. ಬೊಕ್ಕ ಒಂತೆ ಪುಲಿತ ನೀರು ಪಾಡ್ಗ. ಯಾನ್ ಒಂಜಿ ಲಿಂಬೆ ಗಾತ್ರದಾತ್ ಪುಲಿನ ನೀರು ನನೆತು ದೀತೆ. ಪುಲ್ಕಟಿ ಬರುಂಡ ತೂವೋಡು. ಅಡಕ್ಕ ಒಂತೆ ಪುಲಿತ ನೀರಿಂಚ ಪಾಡೋಡು. ಜೆಂಜಿಗೆ ಪುಲಿ ಪಾಡೋಡು, ಇಜಿರ ಅವು ಚೀಪ್ ಆಪುಂಡು. ಅಂಚಾದ್ ಪುಲಿತ ನೀರಿಡೆ ಅವು ಬೇಯೋಡು. ಕೊಯ್ಯೊಲ್ಲ ಅಂಚೆನೆ ಪುಲಿತ ನೀರಿಡೆ ಬೇಯೋಡು. ಕೆಲವರು ಕಡೆಯನ ಪೂರ ಪಾಡುವೆರು, ಯಾನ್ ಬೇಯನ ಪಾಡುವೆ. ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ತದು ಅವೇನು ಅಡೇಗೆ ಬೇಯರೆ ದೀವೋಡು. ಗ್ಯಾಸ್ನ ಜಾಸ್ತಿ ದೀವೋಲಿ, ಬೇಯಡ್. ಇದು ತುಲೆ ಸಿಕೆ ಬತ್ತಂಡು. ಸಿಕೆ ಬತ್ತಿ ಬೊಕ್ಕ ನಮ ಐಕ್ ಉಪ್ಪು ಪಾಡೋಡು ಚೂರು. ಎಂಕಲೆ ಒಂಚೂರು ಉಪ್ಪು ಕಮ್ಮಿ ತೋಜಿಂಡು. ಯಾನ್ ಎಕ್ಕಡೆ ಅರ್ಧ ಚಮಚದಾತ ಪಾಡ್ದೆ, ಕುಡ ಒಂಜಿ ಅರ್ಧ ಚಮಚದಾತ ಉಪ್ಪು ಪಾಡ್ಗ. ಬೊಕ್ಕ ನಂಗೆ ಮಸಾಲೆ ಪೊಡಿ ಪೂರ ಪಾಡುಂಡತಿ, ಅಂಚಾದ್ ಒಂತೆ ಉಪ್ಪು ಪಾಡ್ನಿ. ಮುಲ್ಪ ಬಡ ಆತುಂಡು. ನಾನು ಏತು ಪೊರ್ತುಂಡುಗೆ ಆ ಪೊಡಿ ಸರ್. ನನ್ನ ನನ್ನೊಂಜಿ 10 ಮಿನಿಟ್ಸ್, 10 ನಿಮಿಷಡು ರೆಡಿ. ಜೆಂಜಿ ಸುಕ್ಕ ರೆಡಿ. ನನ್ನ ಮಸಾಲೆ ಪಾಡ್ದು ಪೊಡಿ ಪಾಡ್ರೆ ಉಂಟು ಅವೇ. ಇದೊಂಜಿ 5 ನಿಮಿಷ ಬೊಕ್ಕ ಐಕ್ ನಮ್ಮ ಕಡೆ ರೀತಿನ ಮಸಾಲ ಪಾಡೋಡು. ಎಡ್ಡೆ ಕೊಡಕ್ಕೆನ ಆತನೆ. ನಾನು ರುಚಿ ತೀಯೆ ಒಂಚೂರು. ಎಡ್ಡೆ ಕೊಡಕ್ಕೆನ ಆತಂದು. ಉಪ್ಪು ಪುಲಿ ಮತ್ತು ಸರಿ ಉಂಡು. ಬೊಕ್ಕ ನನ್ನ ಮಸಾಲ ಬೊಕ್ಕ ಪೊಡಿ ಪಾಡಿ ಬೊಕ್ಕ ತೂವೊಡು. ನಮ್ಮ ಕೂಡ ಮಸಾಲ ಪೂರ ಪಾಡಿ ಬೊಕ್ಕ ಮಸ್ತ್ ತೂಟು ಜೆಂಜಿನ ನಮ್ಮ ಬೇಪಾರೆ ಬಲ್ಲಿ ಅವು ಉಂದಾಪುಂಡು. ಮಸಾಲ ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಅವು ಮಸಾಲೆ ದೊಟ್ಟು ಲಾಯ್ಕ್ ಬೇಯೋಡು. ಆ ಮಸಾಲ ಪೂರ ತುಲೆ ಜೆಂಜಿಗೆ ಪತ್ತೋಡು. ತುಲೆ ಮಿಕ್ಸ್ ಮಲ್ತದೀಕ ಮಸಾಲ ಪೂರ ಜೆಂಜಿಗೆ ಪತ್ತೋಡು. ಇತ್ತೆ ಲಾಯ್ಕ್ ಬೆರಕೆ ಮಲ್ತೆ. ಬೆರಕೆ ಮಲ್ತದ್ದು ಮುಚ್ಚಿದೀಕ. ನನ್ನ ಗ್ಯಾಸ್ನ ಮೀಡಿಯಮ್ ದೀಯೋಡು. ಆ ಮಸಾಲ ದೊಟ್ಟು ಲಾಯ್ಕ್ ಜೆಂಜಿ ಬೇಯೋಡು. ಇತ್ತೆ ಮಸಾಲ ದೊಟ್ಟು ಒಂಜಿ ಒಂಜಿ 4-5 ನಿಮಿಷ ಅವು ಆತಂಡು. ಎಡ್ಡೆ ತುಲೆ ಎಡ್ಡೆ ಕೊದ್ದೊಂದು ತುಲೆ ಮಸಾಲ ದೊಟ್ಟು ಗುಜ್ಜು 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 ಪಂದು ಕೊದ್ದೊಂದು ತುಲೆ. ಇಂಚ ಕೊದ್ದೋಡು. ಇಂಚ ಕೊದ್ದೆನಾಗ ನಿಗಲೇನ ಮಲ್ಪಲೆ, ಖಾರ ತೂಲೆ ಒಂಚೂರು. ಖಾರ ಏತುಂಡು ಬಂದು ಖಾರ ತೂದು ಬಕ ನಿಗಲಿಗೆ ಏತು ಪೊಡಿ ಬೋಡು, ಖಾರಗ ಅನುಸಾರವಾದ ನಿಗಲು ಪೊಡಿನ ಪಾಡೋಡು. ಒಂಚೂರು ಖಾರ ಏತಾತಂದು ತುಗ. ಗ್ಯಾಸ್ ಒಂಚೂರು ಕಮ್ಮಿ ದೀಕ. ಬೆಚ್ಚ ಬೆಚ್ಚುಂಡು. ಖಾರ ಉಂಡು. ಬೊಕ್ಕ ನಮ್ಮ ತಾರಾಯಿ ಪಾಡುವತೆ, ಅದಾಗ ಅವು ಸರಿ ಆಪುಂಡು. ನಮ್ಮ ಏನು ಅಲ್ಪುಗ. ಇತ್ತೆ 4 ಚಮಚದಾತ್ ಪೊಡಿ ಮಲ್ತಿತ್ತತೆ, ಅವೇನು ಪಾಡ್ಗ. ಪೊಡಿ ಲಾಯ್ಕ್ ಮಿಕ್ಸ್ ಆತ. ನಾವು ಒಂಜಿ 3-4 ಚಮಚದಾತ್ ಪೊಡಿ ಪಾಡ್ಗ. ಬೊಕ್ಕ ತಾರಾಯಿ ಪಾಡ್ನಗ ಅವು ಸಮ ಆಪುಂಡು. ಯಾನೊಂಜಿ 4 ಚಮಚದಾತ್ ಪೊಡಿ ಪಾಡಿಯೆ. ನನ್ನ ಬೊಕ್ಕ ಬೋಡ್ಡ ಪಾಡೋಲಿ. ಸೊ ಗ್ಯಾಸ್ ಕಮ್ಮಿ ದೀದು ಪೊಡಿನ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ಜೆಂಜಿ ಬೇಯರೆಗ್ ನಂಕ್ ಒಂಜಿ 10 ನಿಮಿಷ ಯಾವುಂಡು, 10 ನಿಮಿಷ ಯಾವುಂಡು. ರಪ್ಪ ಆಪುಂಡು ಅವು ಜೆಂಜಿ ಕೈಪು. ಪೊಡಿ ಬೊಕ್ಕ ಅವು ಗಸಿ ಪೂರ ಕಡೆದು ರೆಡಿ ಮಲ್ತಿತ್ತಾರಡ ನಿಗದಿಗ್ ರಪ್ಪದ ಬೇಲೆ. ತುಲೆ ಪೊಡಿ ಪೂರ ಲಾಯ್ಕ್ ಮಿಕ್ಸ್ ಆತಂಡು. ನನ್ನ ಗ್ಯಾಸ್ ಒಂತೆ ಕಮ್ಮಿ ಎದಿ ಓಡು ಕಮ್ಮಿ ದೀದ್ ಹೊರ ಮುಚ್ಚಿದೀಕ. ಇತ್ತೆ ತುಲೆ ಒಂಜಿ ದೀದ್ 3 ನಿಮಿಷ ಆತಂಡು. ಲಾಯ್ಕ್ ಕೊದ್ದೊಂದುಂಡು. ತುಲೆ ಖಾರ ಪೂರ ಸರಿ ಉಂಡು. ನಿಗಲೆ ಖಾರ ಮಾತ ಬೋಡ್ದ ನಿಗಲ್ ಪಾಡೋಲಿ. ಉಪ್ಪುಲ ತೂಲೆ, ಕಮ್ಮಿ ಆದಿತ್ತನ ಪಾಡೋಲಿ. ನನ್ನ ನಮಕ್ ಒರಿದಿನ ಖಾಲಿ ತಾರ ಇಲ್ಲ ಕೊತ್ತಂಬರಿ ಸೊಪ್ಪು ಪಾಡ್ರೆಗ್ಲ. ಇತ್ತೆ ನಮ್ಮ ಪಾಡ್ಗ. ತಾರೆ ಪಾಡ್ಲೆ, ಅವು ಎಡ್ಡೆ ಪೊಡಿ ಪೊಡಿ ಆದ್ ಲಾಯ್ಕ್ ಆಪುಡು. ನಾನು ಒಂಜಿ ಗಡಿ ತಾರೆ ಪಾಡ್ದೆ. ತಾರೆ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪೊಡು. ತಾರೆದ ಪೂ ತೊಟ್ಟುಗು ತಿಂದ್ರೆ ಲಾಯ್ಕ್ ಆಪುಡು. ತಲೆ ಕೆಲವರು ಏನು ಅಲ್ಪೇರು ಪಂಡ, ಪೊಡಿನ ತಾರೆದೊಟ್ಟುಗು ಚೂರು ಮಿಕ್ಸಿಡ್ ರನ್ ಮಲ್ತ್ ಪಾಡ್ವೇರು. ಆಂಡ್ ಅವು ಕೋರಿಗೆ ಪೂರ ಲಾಯ್ಕ್ ಆಪುಂಡು. ನೆಕ್ ಈತೆ ಆವುಂಡು. ತಾರೈನ ಅಂಚನೆ ಪಾಡೋಡು, ಅಜ್ಜಿಯ ಪಾಡೋಡು, ಬಾರ್ ಲಾಯ್ಕ್ ಆಪುಂಡು. ಮತ್ತೆ ಆತಂಡು. ಇತ್ತೆ ಮಿಕ್ಸ್ ಮಲ್ತದ್ದು ಒಂದಿನ 2 ನಿಮಿಷದಾತು ಮುಚ್ಚಿದೀಕ. ತುಲೈತೆ ಫೈನಲಿ ನಮ್ಮ ಕಲ್ಜೆಂಜಿ ಸುಕ್ಕ ನಾಟಿ ಕೋಳಿ ಸ್ಟೈಲ್ ರೆಡಿ ಆತಡು. ತುಲೆ ಎಡ್ ಕಮ್ಮೆನ ಬರೊಂದುಂಡು. ಇದೆ ರೆಡಿ ಆತಂಡು. ಈ ಸೇನ ಅಲ್ಪಗ ನಮ್ಮ ಬೇಸಪ್ಪತ್ತು ಬೇಸಪ್ಪತ್ತೊಂದು ಕೊತ್ತಂಬರಿ ಸೊಪ್ಪು. ಎಂಕಲ್ ಅಂಚಿನಿ ಕಿನ್ನಿಡು ಕನ್ಫ್ಯೂಸ್ ಆವೊಂದಿತ್ತಂಡು. ಎಂಕಂದತ್ತು ಸುಮಾರು ಜನಕ್ಕೆ ಅವು ಕನ್ಫ್ಯೂಷನ್ ಉಂಡು, ಬೇಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಪಂಡ ಗೊತ್ತುಂಡು ನಮಕ್ ಒಂದು. ಆಂಡ ಒರನ್ನೆ ಪನ್ನಾಗ ಏನರ್ಪಿನಿ. ಇತ್ತೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ನೈತ ಮಿತ್ತು ಪಾಡ್ಗ. ಕೊತ್ತಂಬರಿ ಸೊಪ್ಪು ಬೊರ್ಚಿಡೆ ನೀಗಲ್ ಪಾಡು. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಸಿಮ್ಮಿಡ್ದಿದ್ದು ಒಂಚೂರು ಅವ ಅವು ಕೊತ್ತಂಬರಿ ಸೊಪ್ಪುದ ಫ್ಲೇವರನ್ನು ನಮ್ಮ ಜೆಂಜಿ ಪೂರ ಹೋಯ್ತು ನೋಡು. ಅಂಚೆ ಅದೊಂಚೂರು ಸಿಮ್ಮಿಡ್ದಿದ್ದು ಮುಚ್ಚಿದಿಲೆ. ಬಕ್ಕ ಟೇಸ್ಟ್ ಮಲ್ಪಗ. ಇತ್ತೆ ಆತಂಡು. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ 2 ನಿಮಿಷ ಆತಂಡು. ತುಲೆ ತೋಜಲಿ, ನಮ್ಮ ಜೆಂಜಿ ಸುಕ್ಕ ರೆಡಿ ಆತಂಡು. ಪೊಡಿ ಪೊಡಿ ಆದ್ ಬಾರಿ ಶೋಕ್ ಆತಂಡು. ತುಲೆಯಲ್ಲಿ ಜೆಂಜಿ ಪೂರ ಲಾಯ್ಕ್ ಬೇಯ್ದುಂಡು. ಇತ್ತೆ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತದು ಸುಕ್ಕೊನು ನೆಕ್ ಪಾಡ್ಗ. ಹಾ ತುಲೆ ಚೊಕ್ಕೋ ಕಮ್ಮೆನದಲ್ಲ. ಹಾ ತುಲೆ ತೋಜಲಿ. ತುಲೆ ನಮ್ಮ ಜಂಜಿ ಸುಕ್ಕ ರೆಡಿ ಆತಂಡು. ಆ ಅವು ತಾರೈದ ಪೂ ತೊಟ್ಟುಗು ಭಾರಿ ಲೈಕ್ ಆತಂಡು. ತುಕ ಅವು ಟೇಸ್ಟ್ ಮಲ್ತ್ಕ ನೆಟ್ಟೆಪ್ಪಾಡು. ಒಂಚೂರು ಬೆಚ್ಚ ಒಂಚು ಚಪ್ಪೆ ಆವಡ್. ತುಲಸಿ ಜಂಜಿ ಸುಕ್ಕ ರೆಡಿ ಆತನ. ಬೊಕ್ಕ ತುಲೆ ಪೊಡಿ ಮಲ್ದೈತೆ. ಒಂದು ಪೊಡಿ ನಿಗಿಲ್ ಕೊಯ್ಯೋಲುಗು ಪೂರ ಪಾಡೋಲಿ. ಬೊಕ್ಕ ಏನ ಪಂಡ, ಕೊಯ್ಯೋಲುಗು ಪಾಡುವಾಡ ಚೂರು ನಮ್ಮ ಉರ್ಪೆಲಾರಿನ ಪೊತ್ತುದು ಪೊಡಿ ಮಲ್ತದು ನೆತ್ತೊಟ್ಟುಗು ಮಿಕ್ಸ್ ಮಲ್ ಪಾಡ್ಯಾರ. ಉಂದು ನಾನು ಗೆತ್ತಿಕ ಇಂಕಲೆ ಪೊಡಿ ಬೋಡಾಪುಂಡು ಏನಕ್ಲ. ಇತ್ತೆ ಟೇಸ್ಟ್ ಮಲ್ಪೆರೆ ಬೈದೇರು ವೇದ್ ಬೊಕ್ಕ ಸ್ಲೋಕ್. ಎಂಚಾತನ್ ಪನೋಡು. ಮಾಸ ತುಲ ಜೆಂಜಿದ ತಾರೆದ ಪೂ, ತಾರೆದ ಪೂ ಫಸ್ಟ್ ಟೇಸ್ಟ್ ಒಳಗಲು. ಎಂಚಾತನ್? ಯಮ್ಮಿ. ಸ್ಲೋಕ್ ಗಿಪ್ಲೆ ಒಂಚೂರು. ಎಡಾತಂಡೆ? ಹ್ಞೂ, ಯಮ್ಮಿ ಉಂಡೆ. ಸೊ ಮಾಸ ತುಕ, ಮಾಸ ಪೂರ ಲಾಯ್ಕ್ ಬೇಯ್ದುಂಡು. ಒಂಜೆತ ಕಾರ್ ತಿಂದ್ರೆ ಅಪ್ಪುಜಿ ಇಜಿಡ್ಯಾನು ತೋಜದು ಎಂಚ ತಿನ್ಪಿನಂದು. ಆ ಒಂಜಿ ಎರಡಲ್ಲ ಮಾಸ ಗೆತ್ತು ಕೊರೊಡು ಎಂಕಲೆ ಕಾರ್. ಇದು ಮಾಸ ತುಕ. ಒಂದು ಮಲ ಮಲ್ಲ ತಿಕ್ಕೋಡು, ಕಲ್ಜೆಂಜಿ ಮಲ ಮಲ್ಲ ತಿಕ್ಕೋಡು. ಅವು ಲಾಯ್ಕ್ ಆಪುಂಡು ಅತ. ಚೊಕು ಆಣಿ ನಮ್ಮ ಪತ್ತದಿಲಕ್ಕ ಇದೆ. ತಾರೇದ ಪೂತೊಟ್ಟುಗು ಮಾಸನು ಇಂಚ ತಿನ್ನೋಡು. ಚೋಕು ಒಂದು ತಿನ್ಲೆ, ಒಂದು ಉಂತಿನ್ಲೆ. ಎಂಚ ಉಂಡು? ಯಮ್ಮಿಯೇ? ಆ ಒಂದು ಫುಲ್ ಕ್ರಶ್ ಪೂರ ಇಡೀ. ಹಾಂ ವೇದು ಗಿಪ್ಲ್ಯಾ ಗಿಪ್ಲ್ಯಾ ಅವು ಗಿಪ್ಲ್ಯಾ. ಎಸ್, ಇತ್ತೆ ಯಾನ್ ತೂಪ ಟೇಸ್ಟ್ ಎಂಚ ಆತ ನಾನು ಫೈನಲಿ. ಹ್ಞೂ ಹೇಗಜ್ಜ? ನಾನು ಇಡೀ ದಿನ ಅವನುಂಡ ವಿಡಿಯೋ ಮಲ್ಪ ನಾವು ತೊಡು ಬಿಡು ಒಂದಿಲ್ಲಾರು. ಹೇಗಂದ್ನಾ? ಸೂಪರ್. ಇದು ತುಲೆ ಕಲ್ಜೆಂಜಿ ಮಡ್ ಕ್ರ್ಯಾಬ್ದ ಸುಕ್ಕ ರೆಡಿ ಆತಡ್. ಈ ಒಂಜಿ ರೆಸಿಪಿನ ನಿಕಲ ಇಲ್ಲಡ್ ಟ್ರೈ ಮಲ್ಪೆ. ನಿಕಲ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟುಗು ಈ ಒಂಜಿ ಶೋಕುದ ಫುಡ್ಡು ನಿಗಲ ಟೇಸ್ಟ್ ಮಲ್ಪೆ ಅಂದ್ ಪನೊಂದು ಇನ್ನಿತ ವ್ಲಾಗ್ ನಾನು ಇಡೀ ಎಂಡ್ ಮಲ್ತೊಂದಿಜ್ಜಿ. ಏನಕ್ಕೆ ಪಂಡಡ ಎಂಕೊಂಜಿ ಕಮೆಂಟ್ ಬತ್ತಿತ್ತುಂಡು, ಈರ್ ಕಾಲಿ ಅಟಿನ್ ಮಲ್ಪುನ ಮಾತ್ರ ತೋಜವರು, ಬಾಜನದ ರಾಶಿ ಏತ್ ಬುಡ್ದು ನನ್ ತೋಜವಜಾರಂದು. ಅಂಚ ದಿನಿ ಬಾಜನದ ರಾಶಿ ಏತ್ ಆಪುಂಡು ಒಂಜಿ ಅಟಿನ್ ಮಲ್ಪುನಾಡ ಐತ ಪಿರೋಡ್ ಏತ್ ಬಾಜನ ಯಾನ್ ಯೂಸ್ ಮಲ್ಪೆ ಪಂಡ ನಿಗಿಲ್ ತೂರಲಿ. ತುಲೆ, ಈತ್ ಬಟ್ಟಲು ಯೂಸ್ ಮಲ್ದೆ. ಯಾನ್ ಪೂರ ಗೆತ್ತಿತೇನಿ, ನಿಗಲ್ಲಿ ತೋಜಾರೆ ಬೋಡದು. ಈತ್ ಬಟ್ಟಲು ಒಂದು ಪೂರಿಸ ದೆಕ್ಕೆರೆ ಉಂಡು. ಮಗದೊಲೆ ತಟ್ಟೆದೊಲೆ ಒಂದು ಪೂರ ಒಂದು ಲಾಸ್ಟ್ಗ್ ದೆಕ್ಕೆರೆ ಉಪ್ಪುನು. ಬೊಕ್ಕ ಒಂಜಿ ಮಲ್ಲ ಬಾಜನ, ಒಂದು ಈತ್ ಬಾಜನ ದೆಕ್ಕೆರೆ ಗುಪ್ಪುಡು. ಕುಕಿಂಗ್ ವ್ಲಾಗ್ ಪನ್ಪಿನ ವಾತದಾಲ ಸುಲಭ ಇಜ್ಜಿ. ನಮ್ಮ ಇಲ್ಲಡ್ ಇಂಚ ನಾರ್ಮಲ್ ಆದ್ ಅಟಿಲ್ ಮಲ್ಪನಗ ಒರಿ ಇಂಚಿಡ್ ಪೊತ್ಪೊಲಿ ಸಾಮಾನ್ ಪೂರ, ಬೊಕ ಒರಿ ಇಂಚಿಡ್ ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪೊಲಿ, ಬೊಕ ಒರಿ ಅಂಚಿಡ್ ಜೆಂಜಿನ್ ಕ್ಲೀನ್ ಮಲ್ತಿವೊಲಿ, ಅಂಚ ಏನಲ್ಲ ಮಲ್ಪೊಲಿ. ಆಂಡ ಕುಕಿಂಗ್ ವ್ಲಾಗ್ ಮಲ್ಪನಗ ಸಪರೇಟ್ ಆದ್ ಪೊಡಿ ಮಲ್ಪುನ ಬೇತೆ, ಅಡಕ ಅವು ಗಸಿತ ಕಡೆಯುನ ಬೇತೆ, ಜೆಂಜಿ ಕ್ಲೀನ್ ಮಲ್ಪುನ ಬೇತೆ, ಅಂಚ ಸಪರೇಟ್ ಆದ್ ತೋಜೋಡುಪ್ಪುಂಡು. ಅಂಚ ಎಂಕಲೆಗ್ ಒಂಜಿ ಒಂಜಿ ಕುಕಿಂಗ್ ವ್ಲಾಗ್ ಶೂಟ್ ಮಲ್ಪೆರೆಗ್ ಒಂಜಿ ಒಂಜಾರ 2 ಗಂಟೆ ಬೋಡೆ. ಎಂಕುಲು 2 ಗಂಟೆ ಶುರು ಮಲ್ದ, 10 ಗಂಟೆ ಆತುಂಡು ಸರ್ ರಾತ್ರೆದ. ಅಂಚ ಮಸ್ತ್ ಟಫ್ ಉಂಡು ದಲ. ಆತ್ ಸುಲಾಭಡು ಆಪಿನ ಒವ್ಲೆ ಇಜ್ಜಿ. ಅವು ಒವ್ವೇ ಬೇಲೆ ಬೋಡ ಅಡಿತೆ ಯಾನ್ ಯೂಟ್ಯೂಬ್ ವ್ಲಾಗ್ಸ್ ಮಲ್ತೊಂದುಲ್ಲೆ, ಅವೇ ಬೇಲೆ ಆದುಪ್ಪಡ್ ಅತ್ತರ ಬೇತೆ ಒವ್ವೇ ಶಾಲೆಡ್ ಯಾನ್ ಟೀಚ್ ಮಲ್ಪೆ ಒವ್ವೇ ಬೇಲೆ ಆದುಪ್ಪಡ್, ಅವು ಆತ್ ಸುಲಭ ಒವ್ಲೆ ಇಜ್ಜಿ. ಒಂಜಿ ಬಸ್ದ ಕಂಡಕ್ಟರ್ನ ಬೇಲೆಲ ಆತೆ ಬಂಗೋಂಡು, ಡ್ರೈವರ್ನ ಬೇಲೆಲ ಆತೆ ಬಂಗೋಂಡು, ಒಂಜಿ ಕೂಲಿ ಕಾರ್ಮಿಕರ್ನ ಬೇಲೆಲ ಆತೆ ಬಂಗೋಂಡು. ಅಂಚದ ಮಾತ ಬೇಲೆ ನಿಕುಲು ಗೌರವವನ್ನು ಕೊರೊಡು ಅಂದ್ ಪನೊಂದು ಎನ್ನ ಇನ್ನಿತ ಈ ಒಂಜಿ ಕಿನ್ಯ ವ್ಲಾಗ್ ಇಡೆಗೆ ಏನ್ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಆಪುಂಡು ಎನ್ನದು ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಿ, ನಿಗನ ಫ್ಯಾಮಿಲಿ ಮೆಂಬರ್ಸ್ ಒಟ್ಟಿಗೆ ಈ ಒಂಜಿ ವ್ಲಾಗ್ ಶೇರ್ ಮಲ್ಪಿ ಪನೊಂದು, this is Priyanka Santosh signing off. ಮಾತೆರೆಗ್ಲ bye bye.